ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 4/1/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ನಿಕುಲು ಮುತ್ತುಲೇನು ಪೆಜ್ಜುನಂಚಿನ ಹಂಸ ಆದುಲ್ಲರು. ನಿಕುಲು ನಾವು ಹಂಸ ಮಂಡಲಿ ಆದುಂಡು. ನಿಕುಲು ಅದೃಷ್ಟ ನಕ್ಷತ್ರ ಆದುಲ್ಲರು. ದಯಪಂಡ ಸ್ವಯಂ ಜ್ಞಾನಸೂರ್ಯ ಬಾಬಾ ನಿಕುಲೆಗ್ ಎದುರುಡು ಓದವನುಲ್ಲೇರು. ಪ್ರಶ್ನೆ: ಬಾಬಾ ಮಾತಾ ಜೋಕ್ಲೆಗ್ ವಾ ಒಂಜಿ ಪ್ರಕಾಶತೆಯನ್ನು ಕೊಡ್ತೇರು. 5 ನಿಕುಲ ಪುರುಷಾರ್ಥ ತೀವ್ರವಾದುಂಡು. ಉತ್ತರ: ಬಾಬಾ ನಿಕುಲು ಜೋಕ್ಲೆಗಿತ್ತೆ ಈ ಡ್ರಾಮದ ಅಂತಿಮ ಆದುಂಡು. ನಿಕುಲು ಹೊಸ ಪ್ರಪಂಚಗೂ ಪೋಡು ಪನ್ಪುನ ಪ್ರಕಾಶತೆಯನ್ನು ಕೊಡ್ತೇರು. ಎಂಚಿನ ತಿಕ್ಕೋಡು ಅವು ತಿಕ್ಕುಂಡು ಪನ್ಪುನ ರೀತಿ ಎತ್ತು. ತೀವ್ರ ಪುರುಷಾರ್ಥಪ್ಪೊಡು ಪವಿತ್ರ ಆದ ಬೇತೆಕ್ಲೆಯನ್ನು ಪವಿತ್ರ ಆದ ಮಲ್ಪೊಡಪ್ಪು. ಇಂದುಯೇ ಮಸ್ತ್ ಮಲ್ಲ ಸೇವೆಯಾದುಂಡು. ಈ ರೀತಿ ಪ್ರಕಾಶತೆ ಬರ್ಪುನಿರ್ದವರ ನಿಕುಲು ಜೋಕುಲ ಪುರುಷಾರ್ಥಲ ತೀವ್ರ ಆದಪ್ಪು. ಗೀತೆ: ಈರೇ ಪ್ರೀತಿದ ಸಾಗರ ಆದುಲ್ಲರು. ಓಂ ಶಾಂತಿ. ಪ್ರೀತಿದ ಸಾಗರ, ಶಾಂತಿದ ಸಾಗರ, ಆನಂದದ ಸಾಗರ, ಬೇಹದ್ದದ ಬಾಬಾ ಎದುರುಡು ಕುಳಿದು ಶಿಕ್ಷಣನ್ನು ಕೊರೊಂದುಲ್ಲೇರೆಂದು ನಿಕುಲು ಜೋಕ್ಲೆಗ್ ತೆರಿದನು. ಜ್ಞಾನ ಸೂರ್ಯ ಬಾಬಾ ನಿಕುಲು ಅದೃಷ್ಟ ನಕ್ಷತ್ರದ ಎದುರುಡು ಕುಳಿದು ಓದೊಂದುಲ್ಲರು. ಇತ್ತೆ ಕೊಕ್ಕರಲ ಮಂಡಲಿ ಹಂಸ ಮಂಡಲಿ ಆದುಂಡು. ಮುತ್ತುಲೇನು ಪೆಜ್ಜುನಂಚಿನ ಮಂಡಲಿ ಆದುಂಡು. ಮುಲ್ಪ ಮಾತಾ ಸಹೋದರ ಸಹೋದರಿಯರು ಹಂಸ ಆದುಲ್ಲೇರು. ಐನೇರ್ದವರ ಹಂಸ ಮಂಡಲಿ ಬಂದು ಪನ್ಪೇರು. ಕಲ್ಪದ ಸುರುತಕಲು ಈ ಸಮಯಡು ಈ ಜನ್ಮಡು ಒರಿಯ ಕೊರಿಯನ್ನು ತೆರೆಯೋಣರು. ಆತ್ಮೀಯ ಅಪ್ಪ ಅಮ್ಮ ಬೊಕ್ಕ ಸಹೋದರ ಸಹೋದರಿಯರು ಒರಿಯ ಕೊರಿಯನ್ನು ತೆರೆಯೊಂದೇರು. 5,000 ವರ್ಷದ ಸುರುಕು ನಮನೆ ಪರಸ್ಪರಡು ಈ ನಾಮರೂಪಡ್ದು ಮಿಲನಾದಿತ್ತ ಪಂಡು ನೆನಪುಂಡು. ಇಂದೇನು ನಿಕುಲು ಇತ್ತೆ ಮಾತ್ರ ಪಂಡ್ರೆ ಸಾಧ್ಯ. ಇಂದೇನು ಬೇತಕಲಿಗೆ ಜನ್ಮೊಡ್ಲ ಪಂಡ್ರೆ ಸಾಧ್ಯ ಇಜ್ಜಿ. ಮುಲ್ಪ ಬ್ರಹ್ಮಕುಮಾರ ಕುಮಾರಿಯರ ಅಪನಂಚನಗುಲೆ ಒರಿಯ ಕೊರೆ ತೆರೆಯೋಣರು. ಬಾಬಾ ಈರು ಸಹ ಆರೆ ಆದುಲ್ಲರು. ಎಂಕುಲು ಸಹ ಆರೆ ಅಕುಲೆ ಆದುಲ್ಲ. ಎಂಕುಲು ಸಹೋದರ ಸಹೋದರಿಯರು ಕೂಡ ಬಾಬರದ ಆಸ್ತಿಂದೆ ತೊಣದುಲ್ಲ. ಇತ್ತೆ ಬಾಬಾ ಬೊಕ್ಕ ಜೋಕುಲು ಎದುರುಡು ಕುಲ್ದರು. 5 ಬೊಕ್ಕ ನಾಮರೂಪ ಉಂಚಿನ ಮಾತಲ ಬದಲಾಪನು. ಸತ್ಯಗೊಟ್ಟು ಲಕ್ಷ್ಮೀನಾರಾಯಣರು ಎಂಕುಲು ಕಲ್ಪದ ಸುರುತ್ತ ಲಕ್ಷ್ಮೀನಾರಾಯಣ ಆದುಲ್ಲ ಪಂದು ಪಂಡ್ರೆ ಸಾಧ್ಯ ಇಜ್ಜಿ. ಅಂಚೆನೆ ಪ್ರಜೆಕುಲ್ಲ ಸಹ ಮೊಕುಲು ಕಲ್ಪದ ಸುರುತ ಲಕ್ಷ್ಮೀನಾರಾಯಣದಿಂದ ಪಂಡ್ರೆ ಸಾಧ್ಯ ಇಜ್ಜಿ. ಈ ಸಮಯಡು ನಿಕುಲು ಜೋಕುಲೆಗ್ ಮಾತ್ರ ಮಾತಲ ತೆರಿದನು. ಸುರುಕು ನಿಕುಲೆಗ್ ಎಂಚಿನಲ ತೆರಿದಿಜ್ಜನು. ಯಾನೆ ಕಲ್ಪದ ಸಂಗಮೆ ಕೊಟ್ಟು ಬತ್ತದು ಎನ್ನ ಪರಿಚಯನು ಕೊರ್ಪೆ. ಇಂದು ಮಾತಲ್ನ ಬೇಹದ್ದದ ಬಾಬಾ ಅವರಿಯೇ ತೆರಿಪೇರೆ ಸಾಧ್ಯ. ಹೊಸ ಪ್ರಪಂಚದ ಸ್ಥಾಪನೆ ಆಯ್ನೆರ್ದು ಬೊಕ್ಕ ಪರತ್ತು ಪ್ರಪಂಚ ವಿನಾಶ ಅವಡೆ ಅಪನು. ಇಂದು ರಡ್ಡೆತ್ತ ಸಂಗಮಯುಗವಾದುಂಡು. ಇಂದು ಮಸ್ತ್ ಕಲ್ಯಾಣಕಾರಿ ಯುಗವಾದುಂಡು. ಸತ್ಯಯುಗಕ್ಕೂ ಅಂಚೆನೆ ಕಲಿಯುಗಕ್ಕೂ ಕಲ್ಯಾಣಕಾರಿ ಬಂದು ಪಂಡ್ರೆ ಸಾಧ್ಯ ಇಜ್ಜಿ. ಇತ್ತೆದ ನಿಕಲ್ನ ಜೀವನ ಮಸ್ತ್ ಅಮೂಲ್ಯವಾದುಂಡು ಎಂದು ಗಾಯನ ಮಲ್ಪೊಡಪನು. ಈ ಜೀವನನೆ ಕವಡೆರ್ದು ವಜ್ರ ಸಮಾನ ಆದುಂಡು. ನಿಕುಲು ಜೋಕುಲು ಸತ್ಯವಾಯಿನಂಚಿನ ಈಶ್ವರ್ಯ ಸೇವಾದಾರಿ ಆದುಲ್ಲರು. ಈಶ್ವರ್ಯ ಗುಪ್ತ ಯೋಧರಾದುಲ್ಲರು. ಈಶ್ವರನೇ ಬತ್ತದು ಮಾಯರ್ದು ನಿಕುಲೆನು ಬಿಡುಗಡೆ ಮಲ್ತೊಂದುಲ್ಲೇರು. ಎಂಕುಲು ಖಾಸಾಗಿ ಈ ಪ್ರಪಂಚನು ಮಾಯದ ಬಂಧನೊಡ್ದು ಬುಡ್ಪವ ಬಂದು ನಿಕುಲೆಗ್ ತೆರಿದನು. ಇಂದು ಸಹ ಡ್ರಾಮುಡು ನೋಂದಣಿಯಾದುಂಡು. ಇತ್ತೆ ಪ್ರಶಂಸೆನು ಏರೆಗು ಮಲ್ಪುನಿ. ಏರ್ನ ಪಾತ್ರಲ ಎಡ್ಡೆಪ್ಪುಂಡು ಅಕಲ್ನ ಪುದರ್ ಪ್ರಸಿದ್ಧ ಆದುಪ್ಪುಂಡು. ಐನೆರ್ದವರ ಪ್ರಶಂಸೆನು ಪರಂಪಿತ ಪರಮಾತ್ಮಗ ಮಲ್ಪೊಡಪನು. ಇತ್ತೆ ಭೂಮಿಡು ಪಾಪಾತ್ಮರ್ನ ಪುದೆ ಮಸ್ತುಂಡು. ದಾಸಿಮೆದ ಸಮಾನ ಏತೊಂಜಿ ಮನುಷ್ಯರುಲ್ಲೇರು. ಇತ್ತೆ ಬಾಬಾ ಬತ್ತದು ಪುದೆನು ಜಪಡಾವುದುಲ್ಲೇರು. ಅಲ್ಪ ಕೇವಲ 1 ಲಕ್ಷ ದೇವತೆಲು ಒಪ್ಪೇರು. ಐನೆರ್ದವರ ಅವು ಕಾಲು ಭಾಗಲ ಇಚ್ಚಿ. ಈ ಡ್ರಾಮನು ಎಟ್ಟೆ ರೀತಿಡು ತೆರೆಯೋನೋಡು. ಮುಲ್ಪ ಸರ್ವಶಕ್ತಿವಂತೆ ಬಂದು ಬಾಬಾಗ ಪನ್ಪೇರು. ಆರ್ನ ಪಾತ್ರಲ ಸಹ ಡ್ರಾಮುಡುಂಡು. ಏನ್ ಡ್ರಾಮುಡು ಬಂದಿತಾದುಲ್ಲೆ ಬಂದು ಬಾಬಾ ಪನ್ಪೇರು. ಯದ ಯದಾ ಹಿ ಧರ್ಮಶ್ಯ ಬಂದು ಬರೆತೇರು. ಇತ್ತೆ ಅವಶ್ಯವಾದ ಭಾರತಡು ಧರ್ಮಗ್ಲಾನಿ ಆದುಂಡು. ಎನ್ನ ಗ್ಲಾನಿನ ಸಹ ಮಲ್ಪೇರು. ದೇವತೆಲೇನು ಗ್ಲಾನಿ ಮಲ್ಪೇರು. ಐನೆರ್ದವರ ಮಸ್ತ್ ಪಾಪಾತ್ಮ ಆದುಲ್ಲೇರು. ಸತೋ ರಜೋ ತಮೋಡು ಬರೋಡೆ ಅಪನು. ನಿಕುಲು ಮಾತೆರ್ಲ ಡ್ರಾಮನು ತೆರಿಯೊಂದಾರು. ಬುದ್ಧಿಡು ಚಕ್ರೋನ್ ಸಹ ತಿರುಗುವುದುಲ್ಲಾರು. ಇತ್ತೆ ಬಾಬನೆ ಬತ್ತದು ಎಂಕುಲು ಜೋಕುಲೆಗ್ ಪ್ರಕಾಶತೆಯನ್ನು ಕೊರೊಂದುಲ್ಲೇರು. ಇಂದು ಡ್ರಾಮದ ಅಂತಿಮವಾದುಂಡು. ಹೊಸ ಪ್ರಪಂಚಗೂ ಪೋಯರೆಗೋಸ್ಕರ ಪುರುಷಾರ್ಥನು ಮಲ್ಪೊಡು. ಎಂಚಿನ ತಿಕ್ಕುಂಡು ಅವು ತಿಕ್ಕುಂಡು ಪಂಡತ್ತು. ಸುರುಕು ಪುರುಷಾರ್ಥನು ಮಲ್ಪೊಡು. ಪವಿತ್ರತೆಡು ಶಕ್ತಿ ಉಂಡು. ಪವಿತ್ರತೆದ ಬಲಿಹಾರಿ ಆದುಪ್ಪೊಡು. ದೇವತೆಲು ಪವಿತ್ರ ಆಪನ ಕಾರಣ ಅಪವಿತ್ರ ಮನುಷ್ಯರು ಬತ್ತದು ತರೆಬಗ್ಗವೆರು. ಸನ್ಯಾಸಿಲೆಗುಲ ತರೆಬಗ್ಗವೆರು. ಅಕುಲು ಪವಿತ್ರ ಆಪನ ಕಾರಣ
ಸಾಹಿತ್ಯ ಬೊಕ್ಕ ಅಕಲ್ನ ಸ್ಮಾರಕನು ಮಲ್ಪೇರು. ಕೆಲವರು ಶಾರೀರಿಕ ಸೇವೆಯನ್ನು ಮಸ್ತ್ ಮಲ್ಪೇರು. ಆಸ್ಪತ್ರೆನ ಓಪನ್ ಮಲ್ಪೇರು, ಬೊಕ್ಕ ಶಾಲಾ ಕಾಲೇಜನ್ನು ಕಟ್ಟುವೆರು. ಅಕಲ್ನ ಪುದರ್ ಪ್ರಸಿದ್ಧಿ ಆದುಪ್ಪುಂಡು. ಅಕಲು ಏರು ಮಾತೆಲ್ಲ ಪವಿತ್ರ ಮಲ್ಪೇರು, ಬೊಕ್ಕ ಏರು ಅಕಲಿಗೆ ಸಹಯೋಗಿ ಆದುಪ್ಪೇರು. ಅಕಲ್ನ ಪುದರ್ ಮಸ್ತ್ ಮಲ್ಲಾದುಪ್ಪುಂಡು. ಸದಾ ಪವಿತ್ರ ಆಪನಂಚಿನ ಅಕಲ್ನ ಬಾಬನ ಜೊತೆ ಯೋಗನು ಜೋಡಿಸವನಿರದವರ ನಿಕುಲು ಪವಿತ್ರ ಆದುಪ್ಪರು. ನಿಕುಲು ಏತು ಯೋಗ ಮಲ್ಪರು ಆತು ಪವಿತ್ರ ಆಪರು. ಐದು ಬೊಕ್ಕ ಅಂತ ಮತಿ ಸೋಗತಿ ಆಪನು. ಬಾಬನ ಕೈತಲು ಪೋಪರು. ಆರ ಯಾತ್ರೆನ ಮಲ್ಪನಾಗ ಎಂಕುಲು ಬಾಬನ ಕೈತಲು ಪೋಪ ಪಂದು ತಿರಿಯೊಂಜೇರು ಪಂಡ ಅಕುಲು ಯಾತ್ರೆ ಮಲ್ತೊಂದು ಪುನಗ ಪರಮಾತ್ಮನ ಕೈತಡೆ ಪೋಪ ಪಂದು ತಿರಿಯೊಂಜೇರು. ಆಂಡಲ್ ಸಹ ಪವಿತ್ರ ಆದುಪ್ಪೇರು. ಮುಲ್ಪ ಮಾತೆರ್ಲ ಪವಿತ್ರ ಆದುಪ್ಪೋಡು. ಡ್ರಾಮನು ತೆರಿಯೊನ್ನಿ ಏತೊಂಜಿ ಸಹಜ ಆತನು. ಮಸ್ತ್ ವಿಚಾರನು ಬಾಬಾ ತೆರಿಪೇರು. ಐದು ಬೊಕ್ಕ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪುಲೆ ಪಂದು ತೆರಿಪೇರು. ಸೈಪುನ ಸಮಯಡು ಮಾತೆರೆಗ್ಲ ಭಗವಂತನ ನೆನಪನ್ನು ಕೊರ್ಪೇರು. ಎಡ್ಡವೆ ಭಗವಂತ ಇಂಚಿನ ಮಲ್ಪೇರು. ಐದು ಬೊಕ್ಕ ಇರಾಣಲ್ಲ ಶರೀರವನ್ನು ಬಿಟ್ಟು ಎರಡ ಸ್ವರ್ಗವಾಸಿಯರು ಬಂದು ಮನ್ಪೇರು. ಇಂದೆತ್ತ ಅರ್ಥವಾದುಂಡು ಪರಮಾತ್ಮನ ನೆನಪುರು ಶರೀರ ಬುಡ್ನ ವೈಕುಂಠಗೂ ಪೋಪೇರು. ಆಂಡ ಅಕುಲು ಬಾಬನ್ ತೆರಿಯೊಂದಿಚೇರು. ಎಂಕುಲು ಬಾಬನು ನೆನಪು ಮಲ್ಪನೆದವರ ವೈಕುಂಠಗೂ ಪೋಪ ಪಂದು ಏರ್ನ ಬುದ್ಧಿಟ್ಲ ಇಚ್ಚಿ. ಏರು ಕೇವಲ ಪರಮಾತ್ಮನ ನೆನಪು ಮಲ್ಪುಲೆ ಪಂದು ಪನ್ಪೇರು. ಆಂಗ್ಲ ಭಾಷೆಡ್ ಗಾಡ್ ಫಾದರ್ ಬಂದು ಪನ್ಪೇರು. ಅಂಡ ಮುಲ್ಪ ಪರಂಪಿತ ಪರಮಾತ್ಮ ಪಂದು ಪನ್ಪೇರು. ಆರು ಮಾತೆರ್ನಲ ಅಪ್ಪ ಆದುಲ್ಲೇರು. ಒಂಜಿ ವೇಳೆ ಮಾತೆರ್ಲ ಅಪ್ಪ ಆದಿತ್ಯರಡ ಓ ಗಾಡ್ ಫಾದರ್ ಪಂದು ಪಂಡ್ರೆ ಸಾಧ್ಯ ಇಚ್ಚಿ. ಒಂತೆ ವಿಚಾರನು ಸಹ ಅಕುಲು ತೆರಿಯೊಂಜೇರು. ನಿಕ್ಲೆಗ್ ಬಾಬಾ ಸಹಜ ಮಲ್ತು ತೆರಿಪೇರು. ಮನುಷ್ಯರು ಏಪ ದುಃಖಿಯಾದುಪ್ಪೇರು ಅಪಗ ಬಾಬನ ನೆನಪು ಮಲ್ಪೇರು. ಮನುಷ್ಯರು ದೇಹಿ ಅಭಿಮಾನಿಯಾದ ದೇಹಿ ಪಂಡ ಆತ್ಮನು ನೆನಪು ಮಲ್ಪೇರು. ಒಂಜು ವೇಳೆ ಪರಮಾತ್ಮ ಸರ್ವ್ಯಾಪಿ ಆದಿತ್ಯರಡ ಆತ್ಮ ದೇಗ ನೆನಪು ಮಲ್ಪುಂಡು. ಒಂಜು ವೇಳೆ ಆತ್ಮ ನಿರ್ಲೇಪವಾದಿತ್ತಂಡ ಆತ್ಮ ಇಂಚಿನ ನೆನಪು ಮಲ್ಪುಂಡು. ಭಕ್ತಿ ಮಾರ್ಗಡು ದುಃಖಿ అయిన ಕಾರಣ ಆತ್ಮ ಪರಮಾತ್ಮನ ನೆನಪು ಮಲ್ಪುಂಡು. ಏತು ಸುಖ ತಿಕ್ಕೊಂಡು ಆತ ನೆನಪು ಮಲ್ಪಡಾಪುಂಡು. ಇಂದು ವಿದ್ಯೆ ಆದುಂಡು. ಇಂದೆಟ್ಟು ಗುರಿ ಉದ್ದೇಶ ಸರಿಯಾದುಂಡು. ಇಂದೆಟ್ಟು ಅಂಧಶ್ರದ್ಧೆದ ಒವ್ವೇ ಪಾತೆರಜ್ಜಿ. ಈ ಸಮಯಡು ಮಾತೆಲ್ಲ ಉಪಸ್ಥಿತ ಉಪ್ಪುನ ಕಾರಣ ಮಾತಾ ಧರ್ಮದಕಲ್ನ ತೆರಿಯೊಂದೇರು. ಇತ್ತೆ ಕುಡ ದೇವಿ ದೇವತಾ ಧರ್ಮದ ವ್ಯತ್ಯಾಸ ಪುನರಾವರ್ತನೆ ಆವನುಂಡು. ಇಂದು ಪೊಸ ಪಾತೆರದಲತ್ತು ಕಲ್ಪ ಕಲ್ಪಲ ಸಹ ಎಂಕುಲು ರಾಜ್ಯನು ದೆತೊಂದ ಎಂಚ ಹದ್ದದ ಆಟ ಪಂಡ ಗೊಬ್ಬು ಪುನರಾವರ್ತನೆ ಆಪುಂಡು. ಅಂಚನೆ ಈ ಬೇಹದ್ದದ ನಾಟಕವಾದುಂಡು. ಅರ್ಧ ಕಲ್ಪದ ನಮ್ಮ ಶತ್ರು ಏರು ರಾವಣಿ. ಎಂಕುಲು ಯುದ್ಧನು ಮಲ್ತದ ರಾಜ್ಯನು ದೇತನುಜ. ಹಿಂಸಕ ಯುದ್ಧನು ಮಲ್ಪುಜ. ವಿಜಯರೇ ಸೈನ್ಯನು ದೇತೊಂದು ಬರ್ಪುಜ. ಇಂದು ಸೋಲು ಹೇಳುವುದ ಗೊಬ್ಬು ಆದುಂಡು. ಅಂಡ ಸೋಲು ಸೂಕ್ಷ್ಮವಾದುಂಡು. ಐನೆರ್ದವರ ವಿಜಯಲ ಸಹ ಸೂಕ್ಷ್ಮ ಆದುಂಡು. ಮಾಯರ್ದು ಸೋಪರು ಬೊಕ್ಕ ಮಾಯರ್ದು ವಿಜಯಶಾಲಿ ಆದಪ್ಪರು. ಮನುಷ್ಯರು ಮಾಯದ ಬದಲಾದ ಮನಸ್ಸು ಪನ್ಪುನ ಅಕ್ಷರನು ಪಾಡ್ದೇರು. ಅವು ಉಲ್ಟಾ ಆದುಂಡು. ಈ ಡ್ರಾಮುಡು ಗೊಬ್ಬು ಸಹ ಸುರುಕೆ ಮಲ್ತುದೇರು. ಬಾಬಾ ಕುಲ್ದು ತನ್ನ ಪರಿಚಯನ ತೆರಿಪವನುಲ್ಲೇರು. ರಚಯಿತನು ಒವ್ವೇ ಮನುಷ್ಯರು ತೆರಿಯಂದಿನ ಕಾರಣ ಮನುಷ್ಯರು ಪರಿಚಯನ ಕೊಟ್ರೆ ಇಂಚ ಸಾಧ್ಯ. ಒರಿ ರಚಯಿತ ಆದುಲ್ಲೇರು. ಬಾಕಿ ಮಾತೆಲ್ಲ ರಚನೆ ಆದುಲ್ಲೇರು. ಐನೆರ್ದವರ ಅವಶ್ಯವಾದ ನಂಕು ರಾಜ್ಯ ಭಾಗ್ಯ ತಿಕ್ಕೋಡು. ಮನುಷ್ಯರು ಪರಮಾತ್ಮ ಸರ್ವ್ಯಾಪಿ ಆದುಲ್ಲೇರು ಬಂದು ಪನ್ಪೇರು. ಐನೆರ್ದವರ ಮಾತೆಲ್ಲ ರಚಯಿತ ಆದುಲ್ಲೇರು. ರಚನೆಯನ್ನು ಆರಿಸದೇರು. ಏತೊಂಜಿ ಕಲ್ಲು ಬುದ್ಧಿ ಏತೊಂಜಿ ದುಃಖಿಯಾದುಲ್ಲೇರು. ಕೇವಲ ತಮ್ಮ ಮಹಿಮೆಯನ್ನು ಮಲ್ಪೇರು. ಎಂಕುಲೆ ವೈಷ್ಣವಾದಿತ್ತ ಎಂಕುಲೆ ಅರ್ಧ ದೇವತೆ ಆದಿತ್ತ ದೇವತೆಲು ವೈಷ್ಣವಾದಿತ್ತ ಇರವಂದು ತೆರಿಯುನೇರು. ಸಸ್ಯಾಹಾರಿಲು ಮುಖ್ಯ ಅರ್ಥ ಆದುಂಡು. ಅಹಿಂಸೋ ಪರಮೋಧರ್ಮ ದೇವತೆಲೆಗೆ ಪಕ್ಕ ವೈಷ್ಣವರೆಂದು ಪನ್ಪೇರು. ಈ ರೀತಿ ಅಕ್ಲೇನು ವೈಷ್ಣವರೆಂದು ಪನ್ಪುನಕಲು ಮಸ್ತ್ ಜನ ಉಳ್ಳೇರು. ಅಂಡ ಲಕ್ಷ್ಮೀನಾರಾಯಣರ ರಾಜ್ಯಡು ಪಕ್ಕ ವೈಷ್ಣವ ಸಂಪ್ರದಾಯದಕಲು ಪವಿತ್ರ ಆದಿತ್ಯರು. ಇತ್ತೆ ಆ ವೈಷ್ಣವ ಸಂಪ್ರದಾಯದಕಲ್ನ ರಾಜ್ಯ ಉಳ್ಳುಂಡು. ಇತ್ತೆ ನಿಕುಲು ಬ್ರಾಹ್ಮಣರಾದುಲ್ಲರು. ನಿಕುಲೇ ಬ್ರಹ್ಮಕುಮಾರ ಕುಮಾರಿಯರದ್ದುಪ್ಪನಗ ಅವಶ್ಯವಾದ ಬ್ರಹ್ಮೆಲ ಒಪ್ಪೇರು. ಅಪಗ ಶಿವವಂಶಿ ಪ್ರಜಾಪಿತ ಬ್ರಹ್ಮನ ಸಂತಾನರೆಂದು ಪನ್ಪೇರು. ಶಿವ ಬಾಬಾ ಬೈದೆರೆಂದು ಗಾಯನ ಮಲ್ಪೇರು. ಆರೇ ಬ್ರಾಹ್ಮಣ ಸಂಪ್ರದಾಯದಕ್ಲೇನು ರಚನೆ ಮಲ್ತೇರು. ಅಕುಲೇ ಬ್ರಾಹ್ಮಣರ ದೇವತೆ ಆಪೇರು. ಇತ್ತೆ ನಿಕುಲು ಸೂದ್ರೆರ್ದು ಬ್ರಾಹ್ಮಣ ಅನಗ ಬ್ರಹ್ಮಕುಮಾರ ಕುಮಾರಿ ಎಂದು ಪನ್ಪೇರು. ವಿರಾಟ ರೂಪದ ಚಿತ್ರದ ಬಗ್ಗೆ ನಿಕ್ಲೆಗ್ ತೆರಿಪದು ಕೊರ್ತೇರು. ವಿಷ್ಣುವಿನ ವಿರಾಟ ರೂಪವನ್ನು ತೋಚಿಪದೇರು. ವಿಷ್ಣು ಬೊಕ್ಕ ಆಯ್ನ ರಾಜಧಾನ್ಯದ ವಿರಾಟದ ಚಕ್ರೋಡು ಬರ್ಪೇರು. ಇಂದು ಮಾತಲ ಬಾಬನ ವಿಚಾರಡು ಬರ್ಪುನು. ನಿಕುಲು ವಿಚಾರ ಸಾಗರ ಮಂತನ ಅಭ್ಯಾಸನು ದೀನಗ ರಾತ್ರೆಲ್ಲ ನಿದ್ದೆ ಬರ್ಪುಜಿ. ಇಂದು ಈ ಚಿಂತನೆ ನಡತೊಂದುಪ್ಪುನು. ಬೊಲ್ಪುಗು
ಲಕದು ಕಾರ್ಯವ್ಯವಹಾರಡು ಮಲ್ತೊಂದುಪ್ಪಾರು. ಬೊಲ್ಪುದ ಪ್ರಯಾಣಿಕರೇ ಬಂದು ಪನ್ಪೇರು. ನಿಕುಲು ಎರೆಗಾಂಡಲ ತೆರಿಪನಗ ಓಹೋ ಬಂದು ಪನ್ಪೇರು. ಎಂಕ್ಲು ಮನುಷ್ಯರಿರ್ದು ದೇವತೆ ಭಿಕ್ಷುಕರಿರ್ದು ರಾಜಕುಮಾರ ಅದು ಮಲ್ಪೆರೆ ಬೈದ ಸುರುಕು ಅಲೌಕಿಕ ಸೇವೆಯನ್ನು ಮಲ್ಪೋಡು. 5 ಬೊಕ್ಕ ಸ್ಥೂಲ ಸಂಪಾದನೆ ಮಲ್ಪೋಡು. ಮಸ್ತ್ ಎಡ್ಡೆ ಸರ್ವಿಸ್ ಮಲ್ಪೇರು. ಮಾತೇರನು ಏರ್ಲ ಧಿಕ್ಕಾರ ಮಲ್ಪುಜೇರು. ತರಕಾರಿ ದಕ್ಕಲು ದವಸ ಧಾನ್ಯ ದಕ್ಕಲು ನೌಕರಿ ಇಂಚಿನಕುಲು ಮಾತೆರ್ಲಗಿಲ್ಲ ತೆರಿಪದು ಕೊರಡು. ದೂರು ಕೊರುಪುನ ಅಂಚ ಸಂದೇಶ ತಿಕ್ಕಂದೆ ಏರ್ಲ ಉಪ್ಪೆರೆ ಬಲ್ಲೆ ಪಂಡ ಏರ್ಲ ನಾನು ಸರಿ ಪಂಡ್ರ ಬಲ್ಲೆಂಕ್ಲೆಗ್ ಜ್ಞಾನ ತಿಕ್ಕಿಜಿ ಬಾಬಾ ಗೊತ್ತುಜಿ ಪಂಡ ಸರ್ವಿಸ್ ಇಡು ಹೃದಯದ ಸ್ವಚ್ಛ ಆದುಪ್ಪೋಡು. ಬಾಬನ ಜೊತೆ ಪೂರ್ಣ ಯೋಗ ಮಲ್ಪನಾಗ ಧಾರಣೆ ಆಪನು. ಸಾಮಗ್ರಿನಿ ಜಿಂಜ ಒಂದು 5 ಬೊಕ್ಕ ದಡೊಟ್ಟು ಹಡಗುನು ವಿತರಣೆ ಮಲ್ಪೋಡಾಪನು. ಅಕ್ಲೆಗ್ 5 ಬೊಕ್ಕ ಇಲ್ಲಗ್ ಸುಖ ಉಪ್ಪುಜಿ ಬಲ್ತೊಂದುಪ್ಪೇರು. ಈ ಚಿತ್ರಲ ಮಸ್ತ್ ಸಹಯೋಗನು ಕೊರ್ಪುಂಡು. ಏತು ಸ್ವಚ್ಛ ಆದುಪ್ಪೇರು ಆತು ಶಿವಬಾಬಾ ಬ್ರಹ್ಮನ ಮುಖಾಂತರ ವಿಷ್ಣುಪುರಿತ ಸ್ಥಾಪನೆಯನ್ನು ಮಲ್ತೊಂದುಲ್ಲೇರು. ಇಂದು ರುದ್ರಜ್ಞಾನ ಯಜ್ಞವಾದನು ಕೃಷ್ಣ ಜ್ಞಾನ ಯಜ್ಞವತ್ತು. ಈ ರುದ್ರಜ್ಞಾನ ಯಜ್ಞದ್ದು ವಿನಾಶದ ಜ್ವಾಲೆ ಪ್ರಜ್ವಲಿತವಾದುಂಡು. ಕೃಷ್ಣ ಯಜ್ಞನು ರಚನೆ ಮಲ್ಪುಜೆ. ಆ 84 ಜನ್ಮನು ದೆತೊನ್ನಾಗ ನಾಮ ರೂಪ ಬದಲಾಪನು. ಬೇತೆ ಒವ್ವೇ ರೂಪಡು ಕೃಷ್ಣ ಪೂಜೆ ಏಪ ಅವೇ ರೂಪಡು ಬರ್ಪೆನೋ ಅಪಗ ಕೃಷ್ಣನ ಪಾತ್ರ ಪುನರಾವರ್ತನೆ ಆಪನು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸತ್ಯ ಸತ್ಯ ಈಶ್ವರ್ಯ ಸೇವಾದಾರಿಯಾಲೆ ಅತ್ತಂಡ ಈಶ್ವರ್ಯ ಗುಪ್ತವಾಯಿನ ಯೋಧರಾದ ಮಾತೆರಲ್ಲ ಮಾಯರ್ದು ಬಿಡುಗಡೆ ಮಲ್ಪಡಾಪುನು. ಈ ಜೀವನಡು ಕವಡಿರ್ದು ವಜ್ರ ಸಮಾನಾದ ಮಲ್ಪಲೆ ಬೊಕ್ಕ ಮಲ್ಪೋಡಾಪುನು. ರಡ್ಡು ಎಂಚ ಬಾಬಾ ವಿಚಾರಸಾಗರ ಮಂಥನ ಮಲ್ಪೆರೋ ಅಂಚನೆ ಜ್ಞಾನದ ವಿಚಾರಸಾಗರ ಮಂಥನ ಮಲ್ಪಡಾಪುನು. ಕಲ್ಯಾಣಕಾರಿಯಾದ ಅಲೌಕಿಕ ಸೇವೆಡು ತತ್ಪರಾದ ಪೋಡಾಪುನು. ಮನಸ್ಸದ ಸತ್ಯತೆರ್ದು ಸೇವೆನು ಮಲ್ಪಡಾಪುನು. ವರದಾನ ಎಲ್ಲೆಲ್ಯ ಅವಜ್ಞೆಲದ ಪುದೆನು ಸಮಾಪ್ತಿ ಮಲ್ಪಲೆ ಸದಾ ಸಮರ್ಥಾಪನಂಚಿನ ಶ್ರೇಷ್ಠ ಚರಿತ್ರವಾನ್ ಭವ. ಎಂಚ ಅಮೃತ ವೇಳೆ ಲಕ್ಕುನಂಚಿನ ಆಜ್ಞೆ ಉಂಡು ಪಂಡ ಲಕ್ಕದು ಕುಲ್ಲುವರು ಅಂಡ ವಿಧಿರ್ದು ಸಿದ್ಧಿನು ಪ್ರಾಪ್ತಿ ಮಲ್ತೊನುಜರು. ಮಧುರವಾಯಿನ ಸೈಲೆನ್ಸ್ದ ಜೊತೆ ನಿದ್ರೆ ಮಿಕ್ಸ್ ಆದು ಬಿಡ್ಪುನು. ರಡ್ಡು ಬಾಬನ ಆಜ್ಞೆ ಆದುಂಡು ಒವ್ವೆ ಆತ್ಮಗು ದುಃಖ ಕೊರೊಚ್ಚಿ ದುಃಖ ದೆತೊನೊಚ್ಚಿ ಇಂದೆಟ್ಟು ದುಃಖ ಕೊರುಪುಜೀರು ಅಂಡ ದೆತೊಂದು ಬಿಡ್ಪಾರು. ಮೂಜಿ ಕ್ರೋಧ ಮಲ್ಪೊಚ್ಚಿ ಅಂಡ ಆವೇಶಡು ಬತ್ತದು ಬಿಡ್ಪಾರು. ಇಂಚಿನ ಎಲ್ಯ ಅವಜ್ಞೆನು ಮನಸ್ಸುಡು ಬಾರಿ ಮಲ್ತು ಬಿಡ್ಪಾರು. ಇತ್ತೆ ಇಂದೇನು ಸಮಾಪ್ತಿ ಮಲ್ಪಲೆ ಆಜ್ಞಾಕಾರಿ ಚರಿತ್ರದ ಚಿತ್ರೋಡು ಮಲ್ಪಲೆ ಅಪಗ ಪನ್ಪೆರು ಸದಾ ಸಮರ್ಥ ಚರಿತ್ರವಾನ್ ಭವ ಆತ್ಮ. ಸ್ಲೋಗನ್ ಸಮ್ಮಾನ ನಟ್ಟುನ ಬದಲು ಮಾತೆರೆಗ್ಲ ಸಮ್ಮಾನ ಕೊರ್ಲೆ ಅಪಗ ಮಾತೆರ್ದಲ ಸನ್ಮಾನ ತಿಕ್ಕೊಂಡು. ಅಚ್ಚ ಓಂ ಶಾಂತಿ.